ಪಟಾಕಿದ ಸೌಂಡ್ ಆಯಿನೇ ಸತ್ತೆ ನನ್ನ ನಾಯಿ ತುಳಿವುಲೇ ಒತ್ತು ಕುಲ್ಲೀನಿ ಪೋಪಿ పొట్టు గట్టి ఇంచ పత్తాయిని ಬೆಲ್ಲ ಪಾಡ್ನೆ ಗಟ್ಟಿ ನಿಂಚ ಪತ್ತಾಯಿರಿ ಇಜ್ಜಿನ ಗೊತ್ತಾಗ್ತಿತ್ತು ಹೂ ಬೆಲ್ಲದ ಹೂ పొట్టు ಗಟ್ಟಿ ಬಂದು పొట్టు ಗಟ್ಟಿ ಹಾಯ್ ಮತ್ತೆಗ್ಲಾ ಮಾತಾ ಎನ್ನ ವ್ಯೂವರ್ಸ್ ಬೊಕ್ಕ ಸಬ್ಸ್ಕ್ರೈಬರ್ನ ಗಲಿಕ್ ದೀಪಾವಳಿ ಹಬ್ಬದ ಶುಭಾಶಯ ಪನಂದು ಇನಿತ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇನಿ ನಾನು ಕಾಂಡೆನಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪದ ಆಯ್ಪಂಡ ಇನಿ ಪರ್ಬದ ವ್ಲಾಗ್ ಮಲ್ಪುಗಾಪಂದು ಕಾಂಡೆ ಮಸ್ತ್ ಬೇಲೆ ಇತ್ತುಂಡು ನಮಕ್ ಪರ್ಬ ಪನಿಸತ್ತಿಗೆ ಮಸ್ತೆ ಬೇಲೆ ಇತ್ತೆ ಒಂಜಿ ನಾಲ್ ಬೇಲೆ ಜಾಸ್ತಿ ಇಪ್ಪುಂಡು ಅಂಚ ಇನಿ ಕಾಂಡದ ಬೇಲೆ ಪೂರ ಹೊರತ ಆದ್ ಯಾನು ಇತ್ತೆ ವ್ಲಾಗ್ ಮಲ್ಪರೆ ಶುರು ಮಲ್ತೀನಿ ಅಂಚ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ಲ ಮಲ್ಪಲೆ ಕಾಂಡೆ ಬೇಗ ಗಟ್ಟಿಗೆ ಅರಿಲ ಪಾಡ್ದೆ ಉರ್ಪಿಲ್ಲರಿನ ಬೇಗ ಬುದ್ದುಲಡು ಬೇಗ ಮಲ್ಪರೆ ಹಾಕೊಂಡು ಬಂದು ಅಂಚ ಕಾಂಡೆ ಚಾಕು ದೋಸೆ ಮಲ್ಪದೆ ನಮ್ಮ ಪರ್ಬದಾನೆ ಅಂಚ ದೋಸೆ ಪೂರ ತಿಂದು ಇತ್ತೆ ನಿಲವರಿಸೋದು ಪೂರ ಹೊರತ ಕೆಲಸ ಕುಂಟರ್ದದ್ದು ಪೂರ ಕೆಲಸ ಮಲ್ತದೆ ಅನ್ನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ ಶುರು ಮಾಡ್ತೀನಿ ಅಂಚೆ ಹಿಂಗೆ ಕೋಡೆ ಮಸ್ತ್ ಚೆನ್ನ ಒಂದು ಕಮೆಂಟ್ಲ ಮಲ್ದಿತ್ತಾರೆ ಹ್ಯಾಪಿ ದೀಪಾವಳಿ ಬಂದ ಅಂಚ ಮಾತಿರಿಗ್ಲ ಮಲ್ದಿನಗ್ಲಿಗ್ಲ ಕಮೆಂಟ್ ಮಲ್ಪಂದೆ ಮಾತಿರಿಗ್ಲ ಎನ್ನ ಲೆಕ್ಕೊಡು ದೀಪಾವಳಿ ಹಬ್ಬದ ಶುಭಾಶಯ ಕೂಡ ಪನೊಂದು ಯಾನಿನಿತ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ತಂದುರ್ಲೆ ಪಟಾಕಿದ ಸೌಂಡ್ ಆಯಿನೇ ಸತ್ತೆ ನನ್ನ ನಾಯಿ ತುಳಿವುಲೇ ಒತ್ತು ಕುಲ್ಲೀನಿ ಪೋ ಪಿದೆ ಪೋ ಚಿನ್ನು ಪಿದೆ ಪೋ ಮಗ ಪೋ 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 ಪಿದೆ ಪೋ ಪೂಜಾ ಆಗ ಮಸ್ತ್ ಪೋಡಿಕೆ ಹಾಪುಂಡು ಅಂಚೆ ಉಲ್ಲೈ ಬತ್ತು ಸೇರಿದಿರಿ ಅಕ್ಕ ಪೋ ಪಿದೆ ಪೋ ಕಾಂಡೆ ಬೇಗ ನಿಮ್ಮ ಮಾಮಿ ಮಂಜುಲ್ದಿರೆಲ್ಲ ಕುತ್ತುಕಂತ ದೀತೆರು ಇತ್ತೆ ಮಂಜುಲ್ದಿರ ತುಲೆ ನಾನು ಫಸ್ಟ್ ವರ ನೀ ವಿಡಿಯೋ ಮಲ್ದಿತ್ತೆ ಗಟ್ಟಿದ ಅದಾಗ ಮಂಜುಲ್ದಿರ ಭಾರಿ ಶೋಕಿತ್ತು ನಿತ್ತೆ ದಿಮ್ ಕಾಂಡತೆ ಅಂಚದು ಮಂಜುಲ್ದಿರೆ ಒಂತೆ ಬಾಡ್ದುಂಡಾತೆ ಗಿಂಜಿ ಉಂಡು ಅಂಡ ಫ್ರೆಶ್ ಇರೆ ಒಂತ ರಂಗೋಲಿ ಮಲ್ಪುಗ ಬಂದುಲ ಉಲ್ಲೆ ಇಂಕ ಕರೆಕ್ಟ್ ಬರ್ಪುಜಿ ಆಂಡಲ ಒಂಜಿ ಇಂಟ್ರೆಸ್ಟ್ ಇಂಚ ಚೂರು ಮಲ್ಪುಗ ಬಂದು ಉರ್ಲಾಯ್ಚಿಡಲ್ ಟ್ರೈ ಮಲ್ತುಂಡ ಮಾತ್ರ ನಮಗೆ ಗೊತ್ತಾಪಿನಿ ಒಂದು ಪೂರ ರಂಗೋಲಿ ಹಾಕಿನ ನಿಕ್ಲಿಗೆ ತೋಜವೆ ಯಾನು ಪನೋಡಂಡ ಏನ ಮಲ್ಪೋಡು ಬಂದೆ ಹಿಂಗೆ ಗೊತ್ತಾಜಿ ಏನನ ಮಲ್ಪರೆ ಒಂಜಿ ರಂಗೋಲಿ ಇದ್ದ ಶೇಪ್ ಹೋದವು ಏನನ ಅಂಡ್ ಮಲ್ಲೆಜ್ಜಿ ಈತೆ ಇಂಚಾಂಡೆ ನಾನು ಒಂಜಿ ಇಟಿಗೆ ಫಿನಿಶ್ ಮಲ್ತು ಬಿಡ್ಪೆ ತುಲೆನ ರಂಗೋಲಿ ಫಿನಿಶ್ ಅಂಡ ಇರ್ಲಕ್ಕೆ ನೋಡ್ಚಿ ಒಂದು ದಾದ ರಂಗೋಲಿ ನೆಕ್ಕೆ ಓ ಶೇಪ್ ಬಂದು ಪಂಡ ಇಂಕ್ ನಿಜವಾದ್ಲ ರಂಗೋಲಿದ ಬಗ್ಗೆ ಆತ ಮಾಹಿತಿ ಇಜ್ಜಿ ಗೊತ್ತಿಜ್ಜಿ ಪಂಡ ಇಂಚನೆ ಒಟ್ಟುಗು ಪಾಡ್ನೇನು ಅವು ಈತೆ ಅಂಚ ಅವಡು ಇಂಚ ಅವಡು ಅಂಚ ಪೂರ ಪಾಡ್ನತ್ತು ಸಿಂಪಲ್ ಅದು ಒಂಜಿ ರಂಗೋಲಿ ಪಾಡ್ಯಾನು ಬತ್ತಿಗ್ಲ ಪೂರ ಬೇಗ ಬೇಗ ರೆಡಿ ಮಲ್ತು ದಿಕ್ಕ ಬಂದು ತಾಯ್ಕೊಂಡ ಮಸ್ತ್ ಉರಿಲಾಕೊಂದಿತ್ತನು ಬರ್ಪಿನ ಚಾನ್ಸ್ ಇತ್ತು ಸುರುಟಿ ಗೊತ್ತಾದಿತ್ತು ಕೊಂತ ಕ್ಯಾಂಡಲ್ಲ ಪತ್ತೊಂಬೈದಿತ್ತೇನು ಸದ್ ಬೇಗ ರೆಡಿ ಮಲ್ತುಂಡ ಬೇಗ ಪೂಜೆ ಆವತ್ತ ಬಂದು ಫಟಾಫಟ್ ಬೇಗಡೆ ಸ್ಟಾರ್ಟ್ ಮಲ್ದಿತ್ತೇನು ಮಾತ ರೆಡಿ ಮಲ್ತದೀವರೆಗೆ ನಿನ್ನ ಪೋಯ್ ವರ್ಷ ಕಂದಿನೆಲ್ಲ ಇತ್ತುಂಡು ಪಣತೆ ಅಂಚದೆ ನಾವೆನ್ನ ಬಕ್ಕ ಯೂಸ್ ಮಲ್ತೆ ಈ ಸರ್ತಿದೆನ್ನ ಯೂಸ್ ಮಲ್ತೆ ಬಕ್ಕ ತುಳಸಿ ಕಟ್ಟಿಗ್ಲ ಪೇಂಟ್ ಪೂರ ದುಂಬೆ ಕೊರ್ದು ರೆಡಿ ಮಲ್ತದಿತ್ತ ಮೀತ್ ಪೂರ ರೆಡಿ ಆಯ್ತು ಅರಿ ಕಡೆರೆ ಗುಂಡು ಮೀಯೊಂದು ಕಡೆರೆ ನಮ್ಮ ಮಮ್ಮಿ ಬಿಡು ಪೂಜೆ ರವೆ ಹೆಂಗೆ ಗೊತ್ತುಂಡು ಅಂಚೆ ಬೇಗ ಎಣ್ಣೆ ಪೂರ ಪಾಡ್ದು ಮೀಯೊಂದು ಬತ್ತೆ ಇತ್ತೆ ಅರಿ ಕಡೆ ಉಂಡು ಅರಿ ಕಡೆದು ಬೊಕ್ಕ ಗಟ್ಟಿ ಪಾತವನು ಬೊಕ್ಕಲು ಮಸ್ತ್ ಸುಮಾರು ಕೆಲಸ ಉಂಡು ಬೊಕ್ಕ ಒಂಜನೆ ಶೇರ್ ಮಲ್ತಂದಿಪ್ಪೆ ಮೂಲು ಪರ್ಬದ ದುಮ್ನಾನಿಲ್ಲ ಗಟ್ಟಿ ಅವಡು ಬಿಲ್ಲ ತರದ ಅವೇನು ಏನು ಕೋಡೆ ಮಿಕ್ಸಿಡ್ ಕಡೆದಿತ್ತೆ ಅವು ಮಸ್ತ್ ಮಿಕ್ಸಿಡ್ ಕಡೆ ನೆಂಚಾಪು ಅಂತ ನೀರ್ದಪ್ಪ ಸೇಪುಣತೆ ಅವು ಎಡ್ಡೆ ಪೂಜಿ ಬೊಕ್ಕ ಗಟ್ಟಿ ಪತ್ತಾರೆ ಬಂಗ ಹಾಪುಣು ಅಂಚಂತೆ ಅಂಟಂಟ ಆದಿತ್ತು ಅದಕ್ಕೋಸ್ಕರ ಇನ್ನಿ ಕಲ್ಲಡೆ ಕಡೆಗೆ ಬಂದ ಅರಿನ ಕಲ್ಲಿಗೆ ಪಾಡ್ದಿತ್ತೆ ನಮಗೆ ಏತ ಹದ ಬೋಡ ಆತಿ ಗಟ್ಟಿಗೆ ಕಡೆರೆಲ್ಲ ಹಾಪುಂಡು ಕಡೆರೆ ಒಂಚೂರು ಬಂಗ ಹಾಪುಂಡು ಆತೆ
ಅಂಡ ಹೊರ ಒಂದು ಉರ್ಪೆಲ್ಲರೆ ಬೇಗ ನೆನೆತಿಯಡ ಬೇಗ ಸಣ್ಣಲ್ಲ ಆಪುಂಡು ಪಟಾಪಟ್ ರೆಡಿ ಆಪುಂಡು ಬೊಕ ರುಚಿಲ ಆಪುಂಡು ಮಲ್ತಿನ ಇನ್ನದು ಪರ್ಬಾತೆ ವರ್ಷ ಬರದ ಅಂದು ಎನ್ನದು ಒಂದೇನು ಕಲ್ಲಡೆ ಕಡೆಯನ ಕಡೆದು ಬಂದಪುರ ರೆಡಿ ಆತುಂಡು ಮಾಮಿ ಗಟ್ಟಿ ಬತ್ತ ಒಂದು ಲೆರುಪೆ ಜೊತಿರತ್ತ ಒಂದು ತಾರಾಯಿ ಪಾಡ್ದು ಗಟ್ಟಿ ಬೆಲ್ಲ ಪಾಡ್ದಿನ ಗಟ್ಟಿ ಅತ್ತು ಫಸ್ಟ್ ಅವಿನ ಪತ್ತವರಿಗೆ ಮಸ್ತ್ ತಾರಾಯಿ ಪಾಡ್ದು ಒಂದು ಗಟ್ಟಿ ಮಲ್ಪನು ಬಕ್ಕಾಲೆ ಮೂಲುಂಡತೆ ಒಂದು ಮಂಜಂದರೆ ಒಂದು ಬೊಕ್ಕ ಬೆಲ್ಲ ಪಾಡ್ದು ಮಲ್ಪನ ನೆಕ್ಲ ಬೆಲ್ಲ ಪಾಡುವರಿಗೆ ಪೊಟ್ಟು ಗಟ್ಟಿ ಇಂಚ ಪತ್ತಾಯಿನಿ ಬೆಲ್ಲ ಪಾಡ್ನೆ ಗಟ್ಟಿ ನಿಂಚ ಪತ್ತಾಯಿರಿ ಇಜ್ಜಿನ ಗೊತ್ತಾಗ್ಬಿಟ್ಟಿತ್ತು ಹೂ ಬೆಲ್ಲದ ಹೂ ಪೊಟ್ಟು ಗಟ್ಟಿ ಬಂದು ಪೊಟ್ಟು ಗಟ್ಟಿ ಪಂಡ ತಾರಾಯಿ ಪಾಡ್ದೆ ಸಾರಿ ದಾಲ ಪಾಡಂದ ಖಾಲಿ ತಾರಾಯಿ ಪಾಡ್ದಿನ ಒಂದು ಬೆಲ್ಲ ತಾರಾಯಿ ರೆಡ್ಲ ಪಾಡ್ದಿನ ಒಂದು ಮಂಜಲ್ದಿರತ್ತ ಗಟ್ಟಿ ಒಂದು ಮಂಜಲ್ದಿರದ ಗಟ್ಟಿ ಬರ್ತಾಯಿಲ್ಲ ಇತ್ತೆ ಗೌರಿನ ಕಟ್ಟದಿರ್ತೆ ಪಿದೈ ಅಲ್ಲೇನು ದೆರತ್ತು ದುಲೈ ಕಟ್ಟುವೆ ಆಯ್ತಿಡ್ಬೇಕೇನು ಪೂರ ಕೆಲಸ ಎಲ್ಲ ಕಾಪುಂಡು ಪಿದೈದ ಕೆಲಸ ಅಂಚ ಗೌರಿನ ಕಂತು ಕಟ್ಟದು ಬೊಕ್ಕ ಏನು ಬೆಕ್ಕದ ಪೂರ ರೆಡಿ ಮಲ್ಪೆ ಕಿಲೋ ಬೇಲುಂಡು ಬೊಕ್ಕ ಮಲ್ಪೆ ಗೌರಿ ತುರ್ಬನ ಮೂಲೆನ ಗೌರಿಲ ಒಲ್ಲೊಲು ಅಲ್ಲೇನ ಉಲೈಕೊನದು ಕಟ್ಟೋಡು ಬಲ ಇಂಚು ಬಲ ಇಂಚು ಬಲ ಇಂಚು ಬಲ ಗೌರಿ ಬಲ ಬಲ ಕೋಲ್ ನಿನ್ನೆ ತೂಟೆ ಪುರ ರೆಡಿ ಆತುಂಡು ಪುರ ರೆಡಿ ಮಲ್ತಿದ್ದೀವನ ಎನ್ನ ಕಣ್ಣನೆಲ್ಲ ಬರ್ತೀರ ರೆಗ್ಲ ಅರ್ನ ಆಫೀಸಿಗೆ ಕೊಡ್ತೇರಿ ಸ್ವೀಟ್ ಬೊಕ್ಕ ಇಂಚಿಡೆ ಎಂಕುಲು ತುಳಸಿ ಕಟ್ಟೆಗೆ ಒಂಚೂರು ಪೂ ಪೂರ ಪಾಡ್ದು ಆಯ್ತಾ ರೆಡಿ ಮಲ್ತೊಂದಿತ್ತ ಇಂಕ ಸುರುವೆ ಅಂದಾಜ ಅವಂದಿತ್ತು ನೀನು ಬರ್ಸ ಬರು ಬಂದೆ ಪಂಡ ಆತು ಜೋರು ಸೆಕೆ ಅವಂದಿತ್ತು ಪೂರ ಪಾಡ್ದು ರೆಡಿ ಆಂಡ್ ಕತ್ತಲೆ ಕತ್ತಲೆ ಅವನ್ ಬತ್ತನು ಬೊಕ್ಕ ಬರ್ಸದ ಮೋಡಲ್ ಇತ್ತಂಡು ಕತ್ತಲೆ ಅವನ್ ಬತ್ತಂಡು ಆತನಗ ಲೈಟಿಂಗ್ ಪ್ರತಿಲೆ ಎಂಚ ತೋಚುಂಡು ಪಂದೆ ಬೊಕ್ಕ ಎಂಕು ತುಡರ್ದಿವರೆ ಪೋಯ ಬೆಟ್ರು ಬಿಡ್ಚ ಮೆಲ್ಲ ಮೆಲ್ಲ ಬೀಜ ಹೊಡ್ಸಿ ತೂಟೆ ತಾದಿ ತೂವಂಪೊಲಿ ಕಪ್ಪೆಲಾಗಿ ಉಂಡಿ ಫೂಡ್ಗೆ ಎಂಕುಲು ಇಲ್ಲ ತಲ್ಪನೆ ಒಂಚು 4 ಕಡೆಗೆ ದೀಪಿನಾತಿ ಕಂಡೊಪ್ಪುರ ಪೂಪುಜ ಪಂಡ ಕಂಡ ಕೇಲ ಕೊಯ್ದಾತಿಜ್ಜಿ ಕೇಯಿ ಕೊಯ್ತು ಜರ್ಡ ತುಡರ್ ದೀಪುಜೇರು ಒಕ್ಕ ಪೋರೆಗ್ಲ ಮಸ್ತ್ ಪಜ್ಜಿರ್ ಪುರ ಇತ್ತು ನಂಚದ ಕಂಡದಂಚಿಲ ಪೋಪಿನ ಚಿಲ್ಲ ಅಲ್ಪನೆ 4 ಕಡೆ ತೀತು ಮಲ್ಪನು ಕೆಲವುರ್ದ ಬೆತೆ ಬೆತೆ ಕ್ರಮ ಇಪ್ಪು ಮೂಲ ಇಂಚ ಕ್ರಮ ಒಟ್ಟು ಒಂದು ಕೊಲ್ಲಿನ ದೀದು ತುಡರ್ ಪೊತ್ತವನು ಕತ್ತಲೆಡೆ ಚುಚುರು ಬುಲ್ ಪೆಂಚ ತೋಚುಂಟುಲೆ ಬೊಲ್ಪುದು ಇದು ಬತ್ತಿನೇ ಸೈ ಪನಿಪುರ ಶುರುವಾಂಡು ನೆಂಜೆ ಪನಿಪುರ ಒಂದಿತ್ತು ಅಂಚದು ಬೊಕ ಪಟಪಟ್ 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 ಮಲ್ಪುಗಂದು ಬೊಕ ಬರ್ಸ ಬತ್ತುಂಡ ಅಂಚಿಲತ್ತು ಇಂಚಿಲತ್ತು ಕೆಲಸ ಆಪುಂಡು ಅಂಚ ಬೇಗ ಬೇಗಡ್ ರುಚಿ ಮಲ್ಪರೆಲ್ಲ ರೆಡಿ ಮಲ್ತ ಎಂಕುಲು ಬೊಲ್ಪುದು ಇದು ಬನ್ನಗ ಎನ್ನ ಮಾಮಿ ತುಳಸಿ ಕಟ್ಟದೈಟೆ ಪೂರ ಪಂತೆಗ್ಲ ಬತ್ತಿ ಪಾಡೊಂದಿತ್ತೆರ್ ಬರ್ಸ ಬರೊಂದಿತ್ತು ನತ್ತೆ ಬೊಕ್ಕ ತಡಾಪಿನ ಬೊಡ್ಚಿ ಬಂದು ಪಟಪಟ ಕೆಲಸ ಮಲ್ತು ಮುಗಿಪುಗಂದು ಚಾ ಬತ್ತಿ ಪೂರ ದೀದು ರೆಡಿ ಆದಿತ್ತು ನರ್ನ
ಐಟ್ ಪಕ್ಕ ಯಾನ್ಲ ಚೂರು ಪಟ್ಟ ಪಟ್ಟ ಸೀರೆ ಪೂರ ತುತ್ತುದು ಬತ್ತಿದೀವರ ಸುರ್ಮಲ್ತೆ ತುಳಸಿ ಕಟ್ಟೆ ಸುತ್ತ ರಂಗೋಲಿ ಪೂರ ಪಾಡ್ರೆಗ್ ಬರ್ಪುಜೆದು ಒಂಚೂರು ಅಂಚ ಕಲರ್ ಕಲರ್ದ ರಂಗೋಲಿ ಪೊಡಿ ಪಾಡ್ದು ಇದು ಪೂಜೆಗೆ ರೆಡಿ ಆಗುಂಡು. ಒಂದು ಪೂಜಾ ಇನ್ನೆಡು ಬೊಕ್ಕ ನಮ ಇದಕ್ಕೆ ಇಲ್ಲಕ್ಕೆ ಪೂರ ತುಡರ್ ತೋಜಾವತ್ತೆ ಅವು ತುಡರ್ ತೋಜಾರೆ ಪೂರ ರೆಡಿ ಮಲ್ತೀನಿ. ತುಂಬು ತೊಡರ್ ಪೂರ ತೋಜದಾಯಿ ಬೊಕ್ಕ ಬಾರ್ದ ರಾಶಿಡ್ದಿ ಒಂದಿತ್ತರೆ ಇತ್ತೆ ಬಾರ್ದ ರಾಶಿ ಜಂಚತ್ ಎಂಕುಲು ಒಂಚ ಮಣ್ಣೆಟ್ ದೀನಿ ಬೊಕ್ಕ ತುಲೆ ಬರ್ಸ ಬತ್ತದ ಪನ್ನಿ ಪನ್ನಿ ಬರ್ಸ ಬತ್ತ ಪೂರ ಬತ್ತಿ ತೆಗ್ದಾಂಡ್ ಬೊಕ್ಕ ಎಂಕುಲೊಂಚ ಪಟಾಕಿ ಪೂರ ಬುಡಿಯ ಪಟಾಕಿ ಬುಡ್ದು ಆತಿನೇ ಗೊತ್ತು ಅಡ್ದು ಬೊಕ್ಕ ಬತ್ತನು ಬರ್ಸ ಇತ್ತು ಜೋರು ಪಂಪಿನ ಹೊಡ್ತಿ ನಿಕ್ಲಿಗೆ ವಿಡಿಯೋನೇ ತುರ್ಲಿ ಅದ ಗೊತ್ತಾಗ ಇಟ್ಟು ಬರ್ಸ ಬೈದಿನಂದ್ರೆ ನಮ್ಮ ಮಾಮಿನ ಸುರ್ಸುರು ಕಡ್ಡಿ ಬಿಡ್ಪಿನ ಸ್ಟೈಲ್ ಎಂಡವನೊಂದಿತ್ತರು ತುಳಸಿ ಕಟ್ಟೆದು ಎದುರುಡೆ ಬಿಡೋಡು ಅವಳು ಮೂಲ ಬಿಟ್ರೆ ಬಲ್ಲಿ ಒಂದು ಚಾರು ಬೇಗನೆ ರಡ್ಡಿ ಕಡ್ಡಿ ಪದಂ ಪೋದು ಮೂಲ ತುಳಸಿ ಕಟ್ಟೆದು ಎದುರುಡೆ ಬಿಡೊಂದಿರ್ಲೇರು ಭಾರಿ ಒಂದು ಖುಷಿ ಪಂಡ ಒಂದು ಸುರ್ಸುರು ಕಡ್ಡಿ ಅವು ಗುಡ್ಪಿನ ಪಂಡ ಭಾರಿ ಖುಷಿ ಆಯ್ತು. ಎಂಡ ಕೂಡ ಏನೊಂದಿರ್ತೀರಿ ವಿಡಿಯೋ ಮಾಡ್ತಾನೆ ನಂದು ಬೊಕ್ಕ ಇಂಕು ಜಾಸ್ತಿ ಪಟಾಕಿ ಅನ್ಪೂಜ ದುಡ್ಡು ಸೇರಂಟೆ ಬೊಕ್ಕ ಸುರ್ಸುರು ಕಡ್ಡಿ ಈಚೆ ಕಂತೀನಿ ಬೊಕ್ಕ ಯಾನ್ಲ ಚೂರು ಪಟಾಕಿ ಜಾಸ್ತಿ ಇಂಕ್ಲ ಆಪುದು ಹಿಂಗೆ ಇನ್ಫೆಕ್ಷನ್ ಆಪುಂಡ ಆಯ್ತಾ ಪುಗೇನೆ ಆಪುತಿ ಅಂಡಲ್ಲ ಏನು ಖಾಲಿ ರಡ್ಡು ಸುರ್ಸುರು ಕಡ್ಡಿ ಬುಡಿ ಆತಿ ಈಚೆ ಬೊಚ್ಚಿ ಬಂದು ಬೇತೆ ಇಂಕ್ಲ ಲೈಕೋಸ್ಕರ ಕಂಡ್ರಲ್ಲ ಕನ್ಪೂಜವೇನು
ಏನು ಬೊಕ ಲೈಟ್ ಪೂರ ಆಫ್ ಮಲ್ತುದು ಚುರ್ತಿ ಎಂಚ ತೋಜುಡು ನಮ್ಗೆ ಬತ್ತಿ ಪೊತ್ತ ದಿನ ಬಂದು ಲೈಟ್ ಇತ್ತನೆ ಎಂಚ ತೋಜುಂಡು ಇಜ್ಜಿರ ಎಂಚ ತೋಜುಂಡು ಬಂದಂಚೆ ಚೂರು ವಿಡಿಯೋ ಮಲ್ಪಗ ಅಂದೆಂಚ ವಿಡಿಯೋಲ ಮಲ್ತೀನಿ ಕತ್ತಲೆಡ್ ಮಸ್ತ್ ಶೋಕ್ ತೋಜೊಂದಿತ್ತನು पूरा आई नडबोक एन्न मामी होते कुर्सी कुल्लीर कुल्लुद केनंदुल्लेर ಈ ವಿಡಿಯೋ ಮಲ್ಪದಂತುಲ್ಲೆ ಯಾರು ಸೀರೆ ಪುರ ಸರಿ ಮಲ್ಪುನು ನರೆಗೆ ಏನು ಮೊಬೈಲ್ ಗೆತ್ತಿ ಸತ್ತಿರಪ್ಪ ಗೊತ್ತಾಕೊಂಡು ಒಕ್ಕ ಒಂತೆ ಸ್ವೀಟ್ ಇಟ್ಟು ಬೊಕ್ಕ ಒಂತೆ ಗಟ್ಟಿ ತಿಂದು ಅನಿತ ದಿನ ಮುಗಿಂಡು ಪರ್ಬ ಬಂದು ಆದ್ ಬೇಗನೆ ಮುಗ್ಗಿ ಉಂಡು ಬೇಗ ಪರ್ಬ ಗಟ್ಟಿ ಎಂಚಾತನ್ ತೋಜಾವೇನು ಮಂಜಲ್ದಿರದ ಗಟ್ಟಿ ಅಲ್ಲ ನಮ್ಮ ಇಲ್ಲಡೆ ಮಲ್ದಿನ ಇರತ್ತೆ ಚಲ ಆಯ್ಕೆ ಪುಣೆದ ಕಮ್ಮೆನೆ ಗಟ್ಟಿಲ ಬಾರಿ ಶೋಕ್ ಆದಿತ್ತಂಡು ಪೂರ ಆಯ್ ಬೊಕ್ಕ ಬರ್ಸದುಲೆ ಎಂಚಾಂಡ್ ದೀಪಾವಳಿ ಪರ್ಬ ಮಲ್ತದ ಮುಗ್ಗಿಂಡು ಒಂಜಿಂಚುಡು ಒಂಜಿ ಕ್ರಮ ಚೇಂಜ್ ಇಪ್ಪು ಅಂಚ ಎಂಕಲ್ನ ಕ್ರಮ ಇಂಚ ಮುಲ್ತ ಬೊಕ್ಕ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಚಿನ್ನ ಮಾತ್ರಿಗ್ಲ ಕುಡೋರ ಹ್ಯಾಪಿ ದಿವಾಲಿ ಪಂದ್ ಇನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪ ಒಂದು ವಿಡಿಯೋ ನಿಕ್ಲಾಗ ಇಷ್ಟ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚೆ ಅಂಚನೆ ಶೇರ್ ಮಲ್ತೊಂದಿಪ್ಲೆ ಪಂದ್ ಇಡೆಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.